ನಮಸ್ಕಾರ. ಎನ್ನ ಪುದರ್ ಡಾಕ್ಟರ್ ಸುನೀತಾ ಶೆಟ್ಟಿ. ಯಾನ್ ಬೊಂಬಾಯಿ ಉಪ್ಪುನು. ತುಳು ಸಾಹಿತ್ಯ ಅಕಾಡೆಮಿದ ಯಾನ ಮಾಜಿ ಸದಸ್ಯರ ಅಂದು ತುಳು ಸಾಹಿತ್ಯ ಅಕಾಡೆಮಿದ ಒಂದು ಗೌರವ ಪ್ರಶಸ್ತಿಲ ಎಂಕ್ ಸಂದದಿಡು. ತುಳು ಲಿಪಿಗೆ ಮಾನ್ಯತೆ ಕೊರ್ದು ಅಧಿಕೃತ ಸ್ಥಾನ ಕಲ್ಪಿಸಾಯಿನ ಕರ್ನಾಟಕ ಸರ್ಕಾರಗೂ ಎನ್ನ ಅಭಿನಂದನೆ ಸಂದುಂಡು. ಅಂಡ ಒಂಜಿ ಸಮೃದ್ಧವಾಯಿನ ಭಾಷೆನು ಎಡ್ಮನೆ ಪರಿಚ್ಛೇದಗೂ ಸೇರ್ಪಾಯರೆ ಈತ್ ಮಾತ್ರ ಯಾವಂದು ಅಂಚಾದ ಕರ್ನಾಟಕ ಸರ್ಕಾರ ಜಗತ್ತಡು ಉಪ್ಪುನ ತುಳುವೆರನ ಸಂಖ್ಯೆ ಅಂಚನೆ ಸಾಹಿತ್ಯ ಸಾಧನೆ ತುಳು ಭಾಷೆದ ಪ್ರಾಕ್ತನ ಒಂದೇನು ಮಾತ ಗೆಂತದು ತುಳು ಭಾಷೆಗೆ ಒಂಜಿ ಸ್ಥಾನ ಮುಖ್ಯವಾದ ದ್ವಿತೀಯ ಭಾಷೆ ಪಂಡದು ಅಧಿಕೃತ ಘೋಷಣೆ ಮಲ್ಪೊಡೊಂದು ಎನ್ನ ಅಭಿಪ್ರಾಯ. ಅಪ್ಪಗ ಮಾತ್ರ ಎಡ್ಮನೆ ಪರಿಚ್ಛೇದವು ತುಳುಕೊಂಜಿ ಸ್ಥಾನ ತಿಕ್ಕೆರ ಸಾಧ್ಯ ಆಪುಂಡು. ಇಂದು ಎಂಕಲ್ನ ಬೊಂಬಾಯಿದ ತುಳುವೆರ್ನ ವಿನಂತಿಲ ಅಂದು ಹಕ್ಕೊತ್ತಾಯಲ ಅಂದು.